ಇಂಬೆ ಈ ವೆಂಕಟೇಶ್ವರಿ ಒಲ್ಲಿ ಇಂಬೆರೆನ ವಾ ಬಾರ್ಡ್ ಬಾಕಿ ಆತೇನ ಬೇಗನೆ ಫೋನ್ ಮಲ್ತುದು ವೆಂಕಟರಮಣನೆ ಬಾರೋ. ಹಲೋ ವೆಂಕಟರಮಣ ಒಳ್ಳೆಯ ನಿನ್ನ ನೇರ್ ಮಾರೆ ನಿನ್ನ ಇಲ್ಲಲ್ದಾಡಿ ಪೋಯರೆ ಬನ್ನಿ ಎನ್ನ ಇಲ್ಲಲ್ದಲ್ಪಣ ಒಳ್ಳೆಯ ಎಂತ ಆತುನ್ಯಾ? ನಮ್ಮ ನೀನಲ್ಲೋ ನಾನಲ್ಲೇ ಈ ಜೀವ ನಿನ್ನಲ್ಲೇ. ಯಾನ್ ಇವಾಗ ನಿನ್ನ ಇಲ್ಲಲ್ಬೋದು ಪುಳ್ಳುದಾಂದು. ಹೆಚ್ಚಪ್ಪ. ಆ. ಯಾನ್ ಎನ್ನೆಲ್ಲೇ ಪರ್ತನ ಉಂಡಾ? ಆ. ಯಾನ್ ಎನ್ನೆಲ್ಲ ಪೂರ ಪರ್ಪುಜಿ. ದಾನೆ? ನಮಕ್ ನಮ್ಮ ಈ ಪೂರ ಒಲಂಡ ಪೋದು ಯಾನ್ ಇಲ್ಲಲ್ ಪರ್ವೇನ. ನಮಕ್ ಈ ಇಲ್ಲ ಪಂಡ ನೀನ್ ಬಾರಿ ಇತ್ತು ಲೆಕ್ಕ. ಆ ಬಾರಿ ದಾಂಡ ನೀ ಪತ್ತಂಜನ ನೀ ಮಸ್ತ್ ಇತ್ತು ಪೂಪರ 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 ಕೇಂದ್ರ. ಅಂಡ ನಮ್ಮ ಇಲ್ಲ ಪತ್ತಂಜತ್ತ ಪುಲ್ಯ ಮೂಜಿ ಗಂಟೆ ಅಂಡಲ್ಲ ಬೇರೆ ಅಕ್ಕ ಮೋನೆ. ಅದೇ ನಮ್ಮನೆ. ಇದು ಸ್ವರ್ಗ. ಸ್ವರ್ಗ ಎನ್ನ ಉಡೆದಿದ್ದಿನ ಮಾತ್ರ ಸ್ವರ್ಗ. ಆ ವ್ಯಕ್ತಿನ ನರಕ ಕೊಡ್ಬೇಕಾಡೆ. ಹಂಗ? ಹಾ. ಜೋರ? ಜೋರ ಶುರು ಮಾಡ್ಬೋದ. ಎಂಕ್ ಪಾಳ್ ವೆಂಕಟೇಶ ಸತ್ಯ ಎಂಕೊಂಜಿ ಗರಂಗದಾರನ ಮಗಲ್ನ ಪೊದ್ದು ಇತ್ತಿರತ. ಅಂತ? ಹಾ, ಬಾರಿ ಗರಂಗದಾರನ ಮಗಲ್ನ ಪೊದ್ದು. ಅದೇ ಸಂಬಂಧ? ಗದ್ನೆ ಸಂಬಂಧ ಧ್ಯಾನಾಜಿ. ನಾನು ನಾನು ಅವನ ಅವಂಡಿನ ದುಂಬುದಂತೆ ಪರನೇತ ಕಾಸು ಹಾಕಿತ್ತು ಅಂಚನೆ ನಾನು ಸಾಲೊಡ್ದು ಮಿತ್ತು ಸಾಲ ನಾಯಿಕ್ಯಾನ್. ಹಂಗ ಆತನ ಸಾಲ ಮಣ್ಣ ಆತ ತಮ್ಮಾರೆ. ಸಾಲ ಉಣ್ಣತ್ತಿ ಇತ್ತಾಪುಂಡು ಯಾನ್ ಆತೋಡ್ಯ ನಂಗೆ ಕೊಂಚ ಸುಲಭ ಆತಂದ. ಹಂಗಪ್ಪ, ನಂಗೆ ಸುಲಭ ಆತು, ನಂಗೆ ಒಡೆಯ ನಿಕ್ಕ ಸುಲಭ ಆತು, ಎಂಕ್ ಲಾಭ. ಸರಿಯದ ನೀ ಧರ್ಮ ಬುದ್ಧಿ ಕುದಂದ. ಸುಗುಮ. ಸುಗಮ. ಸುಗಮತ್ತೆನ ಬಿಡಿತಿ ಸುಗುಮ. ಸುಗಮ. ಏನೆಲ್ಲ ಪುಣ್ಯ ಜಬ್ಬೂದಿ. ಇಲ್ಲ. ಡೋಗಿ ಅಂತೀರಿಯ? ನಮ್ಮ ಡೋಗಿ ಹೇಳ್ತೀನಿ ಅಂದಪ್ಪ ಪ ಮೆಹದಿನಿ ತೋಜದು ಪಲಿ ಕೊರ್ಗೆ ಜನರದ್ದು 15 ವರ್ಷ ಹೆಚ್ಚಾವುದು ಯಾನೆಲ್ಲ ಓಡೋಗ್ಲ ಪೋನಾಗ ಅಪ್ಪೆಲ್ಲ ಮಗ್ಗಿದ ಪೋಪುಣೆ ಅಂದ್ಬಿಡೆ. ಹಾಂ, ಮುರಳಿ ಬಸ್ ಕಥ ಇರತ್ತೆ. ನಾನು ಸೀಟಿಗೆ ಕುಳಿತಿದ್ದೆ ಬಲ್ ಬರೀ ತುಳಿತುದಿಲ್ಲಲ್ಲಿ ಕಂಡಕ್ಟರ್ ಬತ್ತೇನೆ ಲೆಕ್ಕ ಇರತ್ತ. ದಾಯ್? ಪ್ರಾಯದ ಪುಂಜು ಉಂಟು ಈ ಕುಳೊಂದ ಮೋದಿ ಕಾಸೆ ಎಲ್ಲ ಮುಖ್ಯಮಂತ್ರಿ ಟಿಕೆಟ್ ಕಾಸಿನ ಬೀದಗೋಗಿ. ದಾಯದಪ್ಪ? ಅವು ನ ಸಾರ್ವಜನಿಕ ಎದುರು ಬಸ್ ಟೆಂಕ್ ಅವಮಾನ ಮಲ್ತೇನೆ ಅನ್ನ ಮಾನ ನಷ್ಟ ಪಡುವುದು ಪೋಟಿ ಇಂಚಿನ ಮಂಡೆ ಮತ್ತು ಬುಲ್ಡಾರ್ತಿನಲ್ಲಿ. ಹಾಂ, red red packet ವಾಡಿನತ್ತ ಮಂಡಿ ಕರಿ. ಗೋಡ್ರೇಜ್? ಗೋಡ್ರೇಜ್ ಅವು ಕಲರ್. ಹಾಂ. ಮೆಲ್ಲ ಮೆಲ್ಲ. ಅಜೆತ್ತಾನೆ ಬರೋದು ಆಯ್ತಾ ಬಂದ್ಪುಣೆ ಬಲ್ಲ ಅಮ್ಮಿಂಜುಂಡು ಕುಳೆ ಅಂದ್ರೆ ಬಂದ ಕುಳೆ. ಹೌದಾ? ನಯ ಪೈಸೆ ಖರ್ಚು ಆಗ್ಬಿಟ್ಟೆ. ಚಿಕ್ಕದಾಗಲ ಗಾಡಿ ಹೋಗ್ಬೋದು. ಸಿ. ದೆ ಮೂರನೇ ನನಗೆ ಬೈಕ್ ಇಟ್ಟು ಒಂಜಿ ವಾರ ಅಮ್ಮೆ ಉಡೈ. ಹೌದಾನೆ? ಬೈಕ್ ಇದೆ ಗಾಂಜೆ ಮಾರ್ರೆ. ಹೌದಾ? ఆయన ಕುಳಿಯನೆ ಜಾಗ ಎಂತಿದೆ ఆయన ಬ್ಯಾಗಿಂದ ತೇಜನ ಪಡೋನಿ ಆಯ ಪೊಲೀಸ್ ಬೈಕ್ ಬೈಕ್ ಬೈಕಿನ ಗಾಂಜೆ ಉಂಡು ನೀಜನ ಗೊತ್ತುಂಡ. ಒಂಜಿ ವಾರ? ಒಂಜಿ ವಾರ. ಇರುವೈ ಬರುವ. ಪಂಡದ ಸುಖದಿಂದ. ಮೈಕ್ ಬರಿಯನ ಸಂಕಡನೆ. ಓ ಸಾರಿ ಡೆಲ್. ಏ ಬತ್ತೀನಿ. ಏಪ ಬತ್ತೀನಿ? ಎನ್ಮ ವರ್ಷ ನಾನು ಬತ್ತದು. ಎನ್ನ ಅಮ್ಮೇರು ಮಿಗ್ದಿನ ತೋಜಾದ್ ಏನನು ಮದಿಮೆ ಮಾಡ್ತೀನಿ ಆತ. ತರಕ್ ರೆಡ್ ರೆಡ್ ಪ್ಯಾಕೆಟ್ ಎಂಚಿನ ಪಣ್ಣೇನು ಗೊಬ್ಬರ ಅಣ್ಣಣೆ ಹೋಟೆ ಕಾತೇನ ಜಾಗ್ರತೆ they. ಓ ಪುಣ್ಯಾತ್ಮ, ಎಂಚಿನ ಎಂಚಿನ ಎನ್ನ ಅಮ್ಮೇರು ಕಂಜೂಸ್ ಅಪ್ಪ. ಏನೇನು ದಾಟಿ ನೇಲಂತ ಓಪನೆ ಆತ ಕೂಡ ಉಳಾಯಿ ಪೋತೇರು ಉಂತ್ಲಿ ನಿಕ್ಲಮ್ಮ ಪಾರ್ಪುಣ ಮಾಡಲು ಪೂರ ಅಂತಾರೆ ಒಯ್ಕಲೆ ಅಮ್ಮೇರು ಬರಾಡು. ನಿಕ್ಲಿಗೆ ಈ ಸರ್ತಿ ಬುದ್ಧಿ ಕಳ್ಪಾಯ್ಜಾನು. ಎಂತ ಪಂಡ? ಎಂಕಟ್ರಮಣಿ ನಿಕ್ಲ ಮರಳುಂತವೆ ಮಗ. ರಡ್ಡು ಜನ ಈ ಸರ್ತಿ ಕಲ್ಪಾಯ್ಜಾನು ಯಾನು ಕುಸುಮತ್ತೇನು. ಹಾ. ಹ್ಮ್. ಒಟ್ಟು ತೂಕುನ 300 ಗ್ರಾಮ್ಸ್ ಜಲದ.